ಒಂಜಿ ಮನ್ಪದೆ ಎಂಕ್ಲೆನ್ ಗಾಡಿ ಪಾರ್ಕಿಂಗ್. ಇತ್ತೆ ರಡ್ಡ್ ಉಂದು ಕುಂಟಿ ಕುಂಟಿ ವಿಸಿಟ್ ಕೊರ್ಲೆ. ಅಲ್ಪ ನಿಕ್ಲೆಗ್ ಸೆಲೆಬ್ರೇಷನ್ ಲ ಮನ್ಪೊಲಿ, ಒಂಜಿ ವೇಳೆ ಡೆಕೋರೇಷನ್ ಪೂರ. ಉಂದು ಅಕ್ಕನ ಮಗಲ್. ಹಾಯ್ ಪಲ್ಲೆ ಚಿ. ಕಷಾಯ ಉಂಡು ಸರ್, ತಿಂದು ತೊಲೆ ಏತ್ ಸೋಪು ನಂದು ಕಫ ತೆಮ್ಮದಲ ಭಾರಿ ಎಡ್ಡೆ ಕಷಾಯ ಕಫ ಎಣ್ಣೆದ ಎಣ್ಣೆ. ಬಸ್ಸಿನ ಮೇಳ ಅಂಡು ಪೋಂದುಲ್ಲ. ನನ್ನ ನನ್ನ ನಮ್ಮ ಗಾಡಿ ಪೋಂದುಲ್ಲ. ಪಾರ್ಕಿಂಗ್ ಉಂಡು ಗಾಡಿ ಅಲ್ಪ. ಏಯ್, ಅಡೆ ಪೋಂದುಲ್ಲ. ಅಂಚ ಆಂಡ್ ಪಾರ್ಕಿಂಗ್. ಓ, ಅಲ್ಪ ಒಂಜಿ ಮನ್ಪದೆ ಎಂಕ್ಲೆನ್ ಗಾಡಿ ಪಾರ್ಕಿಂಗ್. ಇತ್ತೆ ಮುಲ್ಪಲ ಮನ್ಪೊಂದುಲ್ಲೇರ್ ಪಾರ್ಕಿಂಗ್. ಐಕ್ ಅಡೆ ಇಂತ ಪೋಡ್ ನಾತುನು ದಸ್ಸಿನ ಮಸ್ತ್ ಶೋಕ್ ಇತ್ತಲ್ಲ, ಮಸ್ತ್ ಪೆಲಕೈದು. ಎಂಕ ಪಂಡ ಕ್ಲಿಯರ್ ತೋಷ್ಪಾಯರ್ಲ ಇಜ್ಜಿ. ದಾಯೆ ಪಂಡ ಅಲ್ಪ ಜನಕುಲು ಬರ್ಸಲತೆ ಬೊಕ್ಕ ಇಕ್ಕಟ್ ಇಕ್ಕಟ್ ಇತ್ತಂಡು ಜನಕುಲು. ಬೊಕ್ಕ ಏನಾರ್ದು ಆಯ್ನಾತ್ ಯಾನ್ ವೀಡಿಯೋಸ್ ಮಲ್ದೆ. ತೂಲೆ, ಸಪೋರ್ಟ್ ಮನ್ಪುಲೆ. ಮುಲ್ತುರ್ದು ನನ ಸೀದಾ ಕೇಕ್ ಪತ್ತೊಂದು ಅಕ್ಕ ನಡೆ ಪೋಪುನು. ಮುಂಚ ಏರ್ ಪೂರ ಎನ್ನ ಚಾನೆಲ್ನ ಫಸ್ಟ್ ತೂವೊಂದುಲ್ಲಾರ್, ಒಂದು ಪ್ಲೀಸ್ ಲೈಕ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎನ್ನ ಚಾನೆಲ್ಗ್. ಓಕೆ. 325. ಆಮೇತ. ಆಮೇಲೆ 12. ಮುಲ್ಪ ಓಮಂಜೂರು ಬಸ್ ಸ್ಟ್ಯಾಂಡ್ ಪಿರಾವುಡು ಒಂಜಿ ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸ್ ಕೇಕ್ ಶಾಪ್ ಉಂಡು. ಅಡೆ ವಿಸಿಟ್ ಕೊರ್ಲೆ. ಅಲ್ಪ ನಿಕ್ಲೆಗ್ ಸೆಲೆಬ್ರೇಷನ್ ಲ ಮನ್ಪೊಲಿ. ಒಂಜಿ ವೇಳೆ ಡೆಕೋರೇಷನ್ ಪೂರ ಬರ್ತದೆ. ಸೆಲೆಬ್ರೇಷನ್ ಆಂಡ ಒಂಜಿ 50 ದುಂಬೆ ನಿಕುಲು ಪನೊಡು. ಈಗಿನ ಒಂಜಿ 50 ರುಪೀಸ್ ಚಾರ್ಜ್ ಮನ್ಪುವೆರ್ ಅಕುಲು. Morning 9 to evening 9 o'clock ಮುಟ್ಟ ಉಲ್ಲೆರ್ ಮೊಕುಲು. ಏರಾಂಡಲ ಮುಲ್ಪ ನಿಯರ್ ನಮ್ಮ ಓಮಂಜೂರು ದಕ್ಲತ್ತ, ಓಮಂಜೂರು ಅಂಚೆ ಸ್ಟೂಡೆಂಟ್ ನಮ್ಮ ಕಾಲೇಜ್ ನಿಕ್ಲೆಗ್ ಗೊತ್ತಿಜ್ಜಿಂದ ಆಂಡ ಇಡೆ ವಿಸಿಟ್ ಕೊರ್ಲೆ. ಇಂಕ್ ಕೋಡೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆರ ಆಯ್ಜಿ. ಕೋಡೆ ನೈಟ್ ದಾಯೆ ಪಂಡ ಅಲ್ಪ ಜೋರು ಪಿದೆ ಶಾಪ್ ಹೊಡ್ದು ಜೋರು ಬರ್ಸ ಇತ್ತುಂಡು. ಅಂಚೆ ಎಂಕ್ಲು ಬೊಕ್ಕ ಅಲ್ಪನೆ ಒಂಚೂರು ವೆಯ್ಟ್ ಮಂತ, ವೆಯ್ಟ್ ಮಂತದ್ದು ಬೊಕ್ಕ ನಮ್ಮ ಪೋಯ. ಪೋದು ಅಲ್ಪ ರೀಚ್ ಆನಾಗ ನಮ್ಮ ರಡ್ಡ್ ಜನಲ ಚಂಡಿ ಪುಂಡಿ ಆದಿತ್ತ. ಆಯ್ದಕ್ಕ ಅಲ್ಪ ಜಸ್ಟ್ ಕೇಕ್ ಕಟ್ ಮಲ್ತದ್ದು, ಸೆಲೆಬ್ರೇಷನ್ ಮಲ್ತದ್ದು, ಜಸ್ಟ್ ಬತ್ತ ಸೀದಾ. ನಮ್ಮ ಏನ್ ಎಂಡ್ ಮಲ್ದು ಜೊತೆ ವ್ಲಾಗ್. ಐಕೋಸ್ಕರ ಎಂಡ್ ಮಲ್ಪುಗ ಅಂದಾಂಡ. ಐಕೋಸ್ಕರ ಏನ್ ಇತ್ತವಿ ಕೂಡ. ದಾದೆ ಮಗ? ಒಂದು ಅಕ್ಕನ ಮಗಲ್. ಹಾಯ್ ಪಲ್ಲೆ ಚಿ. ಇವೀ ಹೊಟ್ಟೆಗುಲಿ ತೋಜು ನಿನ್ನ. ಹೊಟ್ಟೆನ ಮಲ್ಲಿ ಜಾವ ಕೂಲಿ ಬರ್ಪುಂಡು. ಅವು ಎನ್ನಲ ಪೋಪುಂಡು ಕೂಲಿ ಎನ್ನ ಎನ್ನಂದತ್ ಅರ್ನಲ ದುಂಬೆಲ್ಲಿ ಒಪ್ಪುನ ಪೋತುಂಡು. ಎಣ್ಣ ಕೂಲಿ ದುಂಬೆಲ್ಲಿ ಒಪ್ಪುನ ಪೋತುಜಿ ಏರ್ ಪನ್ನಿ? ಸೊ. ಸೊ ಎഞ്ഞ ಸೊ ಶಾಲೆಗೆ ಪಿದಾಡೊಂದುಲ್ಲ ಲಾಲು. ಅಂಚೆ ಎಂಕ್ಲ ಐತೆ ಲೇಟ ಒಂದುಂಡು. ಅಬ್ಬು ಪಲ್ಲೆಪ್ಪ. ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಅಲ್ಲೇ. ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಎಲ್ಲರಿಗೆ. Bye bye. Okay, bye bye.